ತುಳು ನನಂಜಿ ಪತ್ರಿಕೆ ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆದ ಎಡಿಟರ್ ಆದಿತ್ತು ನೆನಪಿನ ಯಶೋಧ ಕೇಶವ ಮೇರ್ಲಲ್ಲಿ ಮಾತೆರೆಗ್ಲ ಮುಲ್ಪ ಸೊಮ್ಮೆಲನ್ ಪಂಡೊಂದು ನಮ್ಮ ಜವಣೆ ನಮ್ಮ ಆದಿಕಾಲಡು ಒಂದು ತುಳುನಾಡದ ಕೇಂದ್ರ ಬಾರ್ಕೂರು ಬಂದು ನೆಕ್ಲೆಗ್ ಮಾತಾರೆ ಗೊತ್ತಿದ್ದಾರೆ ತುಳುನಾಡದ ಕೇಂದ್ರ ಬಾರ್ಕೂರು. ಆ ಸಂದರ್ಭದ ಮೂಲ ತುಳು ಬಾರಿ ಪ್ರಾಮುಖ್ಯ ಪಡೆದಿತ್ತು. ಕಾಲಕ್ರಮೇಣ ನಮ್ಮ ನಾಡಿಡುವಂಥ ಆಡಳಿತದ ವ್ಯತ್ಯಾಸ ಬರ್ತದೆ. ಒಂದು ವಿಜಯನಗರ ಕಾಲ ಬಂದ ಲೆಕ್ಕನೆ ಕೆಳದಿದ್ದಕ್ಕೆ ಆಡಳಿತ ಬಂದ ಲೆಕ್ಕನೆ ಒಂದ ತುಳು ಕಡಿಮೆ ಅವನು ಆಂಡ ಮಾತರೆಗೆ ಈ ಸಂದರ್ಭ ಅನ್ಪನ್ಪುನು ತುಳು ಬೊಕ್ಕ ಕುಂದ ಕನ್ನಡ ಎಲ್ಲರಿಗೆ ಕುಂದ ಕನ್ನಡದ ತುಳು ಎಲ್ಲ ಅಂತ ಆ ಕುಂದ ಕನ್ನಡ ಪನ್ಪುನು ಅನಾದಿ ಕಾಲದ ಒಟ್ಟುಗಿತ್ತು ಅಕಲ್ನ ಆಚಾರ ವಿಚಾರ ಸಂಸ್ಕೃತಿ ನಮಕ್ ದಾದ ಉಂಡು ದೈವಾರಾಧನೆ ನಾಗಾರಾಧನೆ ಹೆಂಚಿನ ಸಂಸ್ಕೃತಿಲಿ ಮಾತ ಉಂಡು ಅವು ಮಾತ ಒಂಜೆ ನಮ್ಮನ ಮಾತೃ ಪ್ರಧಾನ ವ್ಯವಸ್ಥೆ ಅಪ್ಪೆರ್ಲೆಗ ಒಂದು ಮರ್ಮಾಯದ ಒಂದು ಅಪ್ಪನಂಚಿನ ಹಳೆಯ ಕಟ್ಟು ಸಂಪ್ರದಾಯ ಒಂದು ಮಾತಲ್ಲ ಮಾತ ಮೂಲ ಇತ್ತನೇ ಅಂಚಾದ ಇತ್ತ ಈ ಸಂದರ್ಭದ ಕೆಲವು ಸರಿ ಒಂದ ಕೆಲವರು ಭೇದ ಮಲ್ಪರ ಬಿದ್ದಾಡ್ತಾರೆ. ಒಂದು ಕುಂದಾಪುರ ಎಂಕಲಿ ಕನ್ನಡ ಒಂದು ಅಂಚಿನೈಕ ಅವಕಾಶ ಇತ್ತು. ಒವೇ ಭಾಷೆ ಒವೇ ಸಂಸ್ಕೃತಿ ನನಂಜೈಕ ವಿರೋಧ ಇತ್ತು. ಸೊ ಅಂಚಾದ ಇತ್ತ ಒಂಚೂರು ಮುಲ್ಪ ಕುಂದಾಪುರ ಕುಂದ ಕನ್ನಡ ಇತ್ತಂಡಲ್ಲ ತುಳುನಾಡದ ಒಂಜಿ ಅಂಚಿನ ಈ ಭಾಗದ ಬರೀ ತುಳುನಾಡದ ಬಾವುಟನ್ನು ಬತ್ತಂದು ಹೋದ್ರು ಒಕ್ಕ ನಮ್ಮ ಬೆರ್ಮದ ಎಲಿವೇಶನ್ ಕಾಶ್ಮೀರ ದೂರದ ಕಾಶ್ಮೀರ ಪ್ರದರ್ಶನ ಮಂತದ ಒವೇ ಒಂಜಿ ಒಂಜಿ ಆರ್ಥಿಕವಾಯಿನಂಚಿನ ಉದ್ದೇಶ ಇಜ್ಜಂದ ಮಂತದ ಬರ್ತನ ಎಂಕ್ಲೆಗ ಒಂದು ಬಾರಿ ಖುಷಿ ಕೊಡ್ತು. ಅಂಚದ ನಮ್ಮ ಕೂಡಲೇ ಮಾತೆಲ್ಲ ಬರ್ತದ ಒಂದು ಎಲ್ಲ ಗೌರವ ಸಲ್ಲಿಸಾವುದು ಅನ್ನೋದು ಖುಷಿ ಪಡ್ಯ. ಯಾಕಂದ್ರೆ ಕಾಶ್ಮೀರದ ನಂಟು ಚರಿತ್ರೆದ ತೆಪ್ಪನಾಗ ನಮ್ಮ ಬಾರ್ಕೂರದ ದೇವಸ್ಥಾನಗ ಪಂಚಲಿಂಗೇಶ್ವರ ವರಸರ್ನಕ್ಕಿನ ಪಟ್ಟದ ದೇವರು ಅಡೆಗೆ ಒಂಜಿ ಕಾಶ್ಮೀರದ ವಿಶೇಷವಾದ ಒಂಜಿ ಭಕ್ತನ ಒಂಜಿ ಶಾಸನದ ಸನಕ ಇತ್ತ ಒಂದೊಂಜಿ ಸಾಂಸ್ಕೃತಿಕ ರಾಯಭಾರಿ ಅತ್ತಂದೆ ತುಳು ಲಿಪಿ ಬಂತು ನಾವು ಬಾರ್ಕೂರದ ದೇವಸ್ಥಾನದ ಸುತ್ತು ಕೋಪನ ಕಲ್ಲಡ ಹಾಸಿದ ಕಲ್ಲುಂಡತ್ತೆ ಆ ಕಲ್ಲಡ ತುಳು ಲಿಪಿಟ್ ಬರೆತನ ಉಂಡಿತ್ತ ಪಂಚಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಹೋದ ನನಗೆ ತೂವರತ್ತಿತ್ತು. ಅಂಚ ತುಳು ಲಿಪಿಲ ಮುಲ್ಪ ಇತ್ತು ತುಳು ಲಿಪಿ ಶಾಸನ ಎಲ್ಲ ಕಿತ್ತದಲ್ಲಿ